ನಮ್ಮ ಇತ್ತೆ ಒಂಜಿ ಮಂಗೇಶಿ ಬಣ್ಣ ದೇವಸ್ಥಾನ ಬೈದ ಒಂದು ಶಿವನ ದೇವಸ್ಥಾನಗೆ ಹೆಡ್ಡನ್ಸ್ ಹೋಕೊಂಡು ನೀವು ಬರುತ್ತೀರಿ. ಓಂ ನಮಃ ಶಿವಾಯ ಶ್ರೀ ಮಂಗೇಶ್ ಸ್ಥಾನ್ ಅದೇ ಅಂಚೆ ಹಾಂ ಅಂಚ ಹಿಂದಿ ಓದ್ನಿಟ್ಟು ನಮ್ಮ ಪಿರ ಅಪ್ಪ ವೆಹಿಕ್ಲ ಮಸ್ತ್ ಸುಸ್ತಾಣದೆ ಪಂಡ ಸುಮಾರು ದೂರ ನಡ್ಕೊಂಬರೋಡು ಇಡೀ ಮುಟ್ಟ ನಮ್ಮ ಬಸ್ಸಲ್ಲಿ ಬರ್ತಿದ್ವಿ ನಮ್ಮ ಓನ್ ವೆಹಿಕಲ್ ಹತ್ರ ಇಡೀ ಬರ್ಕೊಂಡು ಸುಸ್ತಾದ ಸ್ಕೂಲ್ ದೇರಿ ಸಾಕಂಡ ಹತ್ರ ಸುಮಾರು ದೂರ ನಡ್ತಾ ಬರೋಡು ಅಚ್ಚು ಅಲ್ತಿದ್ದು ಬರ್ತೀನಿ ಆ ದೂರ ನಡ್ತಾ ಒಂದು ಬರೋಡು ಅಂಚನೆ ಮೂಲ ಬರ್ನಾಗ ಒಂಜಿ ಕೆರೆ ಉಂಡು ಶಿವಕೊಂಡ ಕೆರೆ ಏತ್ ಮಲ್ಲ ಉಂಡು ಕೆರೆ ಚಿನ್ನ ಸುತ್ತಾ ಇದ್ದೆ ಮಗ ಹಾಲೆಡ್ಡೆ ಪೀಟಿ ಎಲ್ಲ ಇದ್ದು ಪೀಟಿಗಲ್ ಹಾಲೆಗೆ ನಿದ್ರೆ ಇರ್ತದೆ ಅಂಚೆ ಬಿಳಿಪ್ನಿ ಅಲ್ಲಿ ಯಾನೆಣ್ಣಿ ದೇವಸ್ಥಾನದ ಎಂಟ್ರಿ ಮೂಲು ಚಪ್ಪಲ್ ದೀಪ ನೋಲ್ಪ ಅಂದು ಚಪ್ಪಲ್ ಮಿತ್ತದಿಯ ವ್ಯವಸ್ಥೆ ಉಂಡು ಮೂಲ ಬರಂತೆ ಉಲ್ಟ ಜಾಸ್ತಿ ಅದು ಅಂಚೆ ಯಾನೆಣ್ಣೆ ಒಲ ಪಾಡಂದ ಪಾರ ಮೀನು ಇಪ್ಪೊಡುಂದು ಬಣ್ಣ ಉಲ ಎತ್ತು ದೇವಸ್ಥಾನ ಕಾಯ್ತಲ್ಲ ಮುಟ್ಟ ನೆರಳು ದೀಕ ಚಪ್ಪಲ್ ಅಷ್ಟು ಮುಲ್ತು ಹೋಗ್ತೋಜಿನ ಕೆರೆ ನಡು ಊಟಂಜಿ ತಾವೇರ ದೀರ ಕದೀತೇರು ಸೋಕೊಂಡು ಒಂದು ಮಂಗೇಶಿ ಕ್ಷೇತ್ರ ನಾವು ಉಲಾಯಿ ಬತ್ತಿ ಕೂಡಲೇ ನಂಗೆ ತಿಕ್ಕೊಂತಿಲ್ಲ ನಾನು ಗೋಪುರ ತಿಕ್ಕೊಂಡು ಶೋಕೊಂಡು ನಿತ್ತು ಯಾರಾಬಜನ ಹತ್ರ ಫುಲ್ಲು ಸೂರ್ಯ ಕಣ್ಣಿಗೆ ಹಾಕ್ಕೊಂಡು ಅಂಚೆ ಒಂದೊಂಜಿ ಸುಸ್ತು ಒಂಜಿ ವ್ಯೂ ತೊಗೊನ್ಲೆ ಈ ರೀತಿ ಅದುಂಡು ಒಂದು ಸುತ್ತ ಇಂಚೆ ತೋಜುಂಡು ನೆಕ್ಸ್ಟ್ ನಂಗೆ ತಿಕ್ಕುನ ದೇವಸ್ಥಾನ ಮುಲ್ಪ ಒಂಜಿ ಮೋಸ್ಟ್ಲಿ ಗರ್ಭಗುಡಿ ತೋಜುಂಡು ಒಂಜಿ ಉಂಡು ತುಕ ಓಕೆ ಒಂದು ಈಶ್ವರನ ಸನ್ನಿಧಾನ ಮೊದಲು ಇತ್ತು ನಮ್ಮ ದೇವಸ್ಥಾನದ ಉಲಾಯಿಪ ಒಂದಿಲ್ಲ ದೇವಸ್ಥಾನದ ಎಂಟ್ರಿ ಇಂಚಂಡು ಆ್ಯಕ್ಚುಲಿ ಅವು ಗರ್ಭಗುಡಿ ನೆನ್ನೆ ಇಜ್ಜಿ ಅವು ಎಲ್ಲಿ ಒಂಜಿ ದೇವಸ್ಥಾನ ದೇವರ ಮೂರ್ತಿ ಇದು ಮಲ್ದೇರು ಬಟ್ ಒಂದು ಮೈನ್ ದೇವಸ್ಥಾನ ಒಂದು ಓಕೆ ಉಲಾಯಿ ಫೋಟೋಗ್ರಾಫಿ ಆ್ಯಂಡ್ ವಿಡಿಯೋಗ್ರಾಫಿ ಸ್ಟ್ರಿಕ್ಟ್ಲಿ ಒಲು ಮಲ್ಪರಜ್ಜಿ ಓಕೆ ಓಕೆ ಮುಲ್ಲ ಆ್ಯಕ್ಚುಲಿ ವೀಡಿಯೋದಲ್ಲಿ ಮಲ್ಪರಜ್ಜಿ ಇಡೀ ಬಿಟ್ಟರೆ ನಮ್ಮ ವೀಡಿಯೋ ಮಲ್ಪೋಲಿ ಉಲಾಯಿ ವೀಡಿಯೋ ಮಲ್ಪರಜ್ಜಿ ಅಂಚೆ ನಮ್ಮ ಮತ್ತೆ ಉಲಾಯ್ದ ನಿಗಲಿ ತೊಜ್ಪಾರ ಅಪ್ಪಜಿ ಇಡೀ ಮಟ್ಟದ ಮಾತ್ರ ತೊಜ್ಪಾದ ಒಂಜಿ ತುಳಸಿ ಕಟ್ಟೆ ಉಂಡು ಏತ್ ಶೋಕುಂಡು ಅಂಚನೆ ಗಣಪತಿ ಒಂಜಿ ವಿಗ್ರಹ ದೀತೀರು ಈ ಸೈಡ್ ಪ್ರತಿ ಸೈಡ್ಲಿ ಉಂಡು ಗರುಡ ಅದು ಬಕ್ಕ ಕೃಷ್ಣ ಬಕ್ಕ ಆಂಜನೇಯ ಹನುಮಂತ ನಮ್ಮ ಅಂತೂ ಒಂದು ಸುತ್ತುವತ್ತು ಲೆಕ್ಕದ ಉಂಡು ದೇವರಿಂದ ಖುಷಿ ಅಂತೂ ಇರಲ್ಲ ಅಂಚನೆ ನಾನು ಆ ಸೈಡ್ ತೊಯ್ಪಾಯ್ತಾನಿಲ್ಲ ಈ ಒಂಜಿ ಗೋಪುರನ ಇತ್ತದಲ್ಲಿ ಗೋಪುರ ಏತ್ ಹೋಗ್ಕೊಂಡ್ರಿ ಏತ್ ಎತ್ತರುಂಡು ಆ್ಯಕ್ಚುಲಿ ಇದು ನಮ್ಮ ಸ್ಪೆಷಲ್ ಪೂಜೆ ಉಂಡು ತೋಜುಂಡು ಪೂರ ಒಂದು ಮಲ್ ದೀತೀರು ರೆಡಿ ಮಲ್ ದೀತೀರು ನಿಗ್ಲಿಕ್ಕೆ ದೇವಸ್ಥಾನ ಫುಲ್ ತೊಜ್ಪಾಯಿರಾಜಿ ಅಂಡ ದೇವಸ್ಥಾನ ಸಾಧ್ಯ ಆಪ್ನ ಆತು ಏತ್ ಪರ್ಮಿಷನ್ ಉಂಡು ಆತು ತೊಜ್ಪೆ ನಿಗ್ಲಿಕ್ಕೆ ಖುಷಿ ಆನಂದ ಎನ್ವೆ ಮಸ್ತಿನ ಕೇಳೋ ಇರ್ತೀರು ಕಂಟೆಂಟ್ ಎಡ್ಡೆ ಕೊರಲೇ ಮಾಡೋದು ಖಂಡಿತವಾಗಲೇ ಕಂಟೆಂಟ್ ಎಡ್ಡೆ ಕೊರಪ ಬಟ್ ಐಕ್ ನಿಗ್ಲ ಸಪೋರ್ಟು ನಾವೆಲ್ಲ ಜಾಸ್ತಿ ಬೋಡು ಒಂಜಿ ಅಂಗಡಿ ಒಯ್ದ ₹5 ಐಟಮ್ಗೆ ಮತ್ತು ಒಂದು ತೂರ ಒಯ್ದೇರು ಅದೇ ಅದೇ ಪೇರತ್ತೆ ನಿಕ್ಲು ಎಂಜಿ ನಾವು ಐಕ್ 5 ಅವು ನೆತ್ತತ ಶಂಕದ ಅವು ಅವು ಒಂದು ನಾವು ಹತ್ತಿಯ ಆಯ್ತಾ ಒಂದು ಮಣಿ ಅವು ಫ್ಯಾನ್ಸಿಯಾ ಎಡ್ಡುಂಡ ದೂರ ಮಾರ ಮೂರು ಕಮ್ಮಿ ತಿಕ್ಕದಾಗ್ಲಿ ಒಂದು ಮಂತ್ರದಿ ಪಾಡ್ಲಕ್ಕಾವ್ಯ ಹೊಡ್ಚೆವು ಹೌದಾ ಅವು ಮಂತ್ರದಿ ಪಾಡೋದಾಕ ಇದ್ದಾನೆ ಒಂದು ಬೈಶಾಂಡ್ರಲ್ಲ ಉಂಡ ಕೆಲ ಮತ್ತೆ ಐಟಮ್ ಉಂಡು ಹೇರ್ ಬ್ಯಾಂಡ್ ಅವು ಒಂದು ಮಣ್ಣ ಮಸಾಲೆ ಪೂರ ಉಂಡು ಕೆಲ ಉಂಡು ಪೂರ ಹೋಗುತ್ತೆ ₹5 ಹೌದಾ ಹಾಂ ಅಂಡತ್ತ ಒಂದು ನೀರ ಅಂಚಿನ ಅನ್ಪೇರವು ಎಂಜಿನ ಉಂಡು ಸ್ವಾಮಿ ಅವು ನೀರು ಡಿಪ್ಪುನತ ನೀರ ಕಣ್ಣಿ ಅಂಚ ಎಡ್ಡು ಉಂಟು
ತೂಯದ ಶೋಕೊಂಡು ಸೂಪರ್ ಅನ್ನೋದ್ರ. A few moments later. ಇತ್ತ ನಾವ ಕುಡೋಂಜಿ ಟೆಂಪಲ್ ಬೈದ ಬಾಲಾಜಿ ತಿರುಪತಿ ಬಾಲಾಜಿ ಟೆಂಪಲ್ ಒಂದು ಮುಲ್ಪಲ ಬಾರಿ ಶೋಕೊಂಡು ದೇವಸ್ಥಾನ ಮುಲ್ಪಲೆ ದೇವಸ್ಥಾನ ಇಂಚುಂಡು ಸರಿ ದೇವಸ್ಥಾನ ಇಂಚ ಶೋಕೊಂಡು ತುಕ ಮುಲ್ಪ ವಿಡಿಯೋ ಬಿಡ್ಪೇರಿ ಇವತ್ತುಜ್ಜಿ ನಾರ್ಮಲ್ ನಮ್ಮಲ ಕಾನ ಧ್ವಜಸ್ತಂಭ ಉಂಡು ಎದುರುಡು ನರಮನೆ ಮುಲ್ತ ಕಲ್ಚರ್ ಬೇತ ಕಲ್ಚರ್ ಚೇಂಜ್ ಇಪ್ಪನಾಗ ನಾವು ಪಂಡ್ರಜ್ಜಿ ಅಲ್ತ ಹಾಂ ಮಾತೆ ಅನ್ಪಿದ ಗೋವಾ ಬೋಪನ ಪರ್ರ ಅಂದು ಒಂದು ಮಾತ ಉಂಡು. ಹಾಂ ಈ ದೇವಸ್ಥಾನ ಬತ್ತು ಸುಮಾರು 23 ವರ್ಷದ ಪರತ್ತಿಗೆ ಪಂಡ ಮಸ್ತ್ ಪರದ್ದಲ್ಲತ್ತು ಖಾಲಿ ಒಂದು 23 ವರ್ಷ ಆತನು ಅಂಚೆ ನಮ್ಮ ಮೂಲು ನಾಗ ನೀವು ಮಹಾಗಣಪತಿ ಬೊಕ್ಕ ದೇವಿ ಪದ್ಮಾವತಿ ಟೆಂಪಲ್ ಅಂಜನತ ಒಂದು 2 ಟೆಂಪಲ್ನ ಮೂಲ ಉಂಡು ಆಮೇಲೆ ಐಂತುದು ವರ್ಕ ದರ್ಶನ ಮಾಡ್ತಾ ವರ್ಕ ಎಂಚ ಉಂಡು ತೂಕ ದೇವಸ್ಥಾನ. ಹಾಂ ಮೂಲೆ ಬೈರ ಬರೇ ಗೋವಾಡ್ ಇಂಚ ದೇವಸ್ಥಾನ ಉಂಡು ಈತು ಶೋಕ್ ಉಂಡು ಪಂಡದು ನಂಗೆ ಗೊತ್ತಾಯ್ನೆ ಒಂದು ಇದೇ ಹತ್ತಿ ಬಕ್ಕಾನೆ ಒಂದು ಗಣಪತಿ ದೇವಸ್ಥಾನ ಭಾರಿ ಪೊರ್ಲು ಆ್ಯಕ್ಚುಲಿ ಮುಲ್ಲು ಉಂಟು ನಮ್ಮ ಗಣಪತಿ ಹೋಗಿ ಭಾರಿ ಶೋಕ್ ಉಂಡು ತೋಲಿ ಇಂಚುಂಡು ದೇವಸ್ಥಾನ. ಯಾನ್ ಪೋದು ದೇವರ ಕೈ ಮುಗಿದಾರ ಪದ್ಯಾಪಂಡ ಉಲೈ ವೀಡಿಯೋ ಮಲ್ಪರ ಅಲವಿಜ್ಜಿ ನಮ್ಮನ ತುಳುನಾಡು ಇಂಚೊಂಡ ಅಂಚಲ ಮೂಲ ಈ ಗಣಪತಿ ದಾನ ಮೂರ್ತಿ ಅಪ್ಪವು ಏಕಶಿಲವಾದ ಇಪ್ಪುಂಡು ಅಂಚನೆ ಒಂದು ಅಂಚನೆ 23 ವರ್ಷ ಪರತ್ತು ಅಲ್ಲ ಮಸ್ತ್ ಪರತ್ತಲ್ಲತ್ತು ಗಣಪತಿ ದೇವಸ್ಥಾನ ನಮ್ಮ ಇಂಚೆ ಬತ್ತಿಗಳು ಮೂಲ ತಿಕ್ಕುನ ದೇವಿ ಪದ್ಮಾವತಿ ದೇವರನ ದೇವಸ್ಥಾನ ಭಾರಿ ಶೋಕುಂಡು ಸುತ್ತ ಅಂಚನೆ ಗ್ರೀನರಿ ಉಂಡು ಬೊಕ್ಕ ನಮ್ಮನ ಸೌತ್ ಗೋವಾಡ್ ಬತ್ತುಂಡ ಮೂಲು ಸ್ಪೆಷಲ್ ಪಂಡ ಮಸ್ತ್ ನಿಶಬ್ದವಾದ ಇಪ್ಪುಂಡು ಶಾಂತವಾದ ಇಪ್ಪುಂಡು ಓ ಡಿಸ್ಟರ್ಬೆನ್ಸ್ ಇಪ್ಪುಜಿ ನಮ್ಮನ ನಾರ್ತ್ ಗೋವಾಡ್ ಇಂಚ ಪಂಡ ಮಸ್ತ್ ಡಿಸ್ಟರ್ಬೆನ್ಸ್ ಗಾಡಿ ಮತ್ತು ಮಸ್ತ್ ಬರಪುನ ಸೌಂಡು ಮೂಲ ಅವು ಮತ್ತು ಮದಾಲೆಜ್ಜಿ ಅಂತೆ ಶಾಂತವಾದ ಇಪ್ಪುಂಡು. ನಮ್ಮ ಇನ್ನಿತ ಟ್ರಿಪ್ದ ಒಂದು ಲಾಸ್ಟ್ ಡೆಸ್ಟಿನೇಷನ್ ನಮ್ಮ ಇತ್ತ ಕ್ರೂಸರ್ ಬೈದ ಮೂಲು ನೈಟ್ ಕ್ರೂಸರ್ ಸ್ಪೆಷಲ್ ಆದ ಇಪ್ಪುಂಡು ತೂಡು ಉಲೈ ಮತ್ತು ವೀಡಿಯೋ ಮಲ್ಪರ ಆಪನ ಡೌಟ್ ಉಂಟು ಯಾವ ಡಿ ಜೆ ಅವರ ಇಪ್ಪುಂಡಿಗೆ ಸಾಂಗ್ಸ್ ಪಾಡ್ದಿಪ್ಪೇರು ಅಂಚ ವೀಡಿಯೋ ಮಲ್ಪೇರ ಆಂಡ ವೀಡಿಯೋ ಮಲ್ಪೇರ ಆಯ್ದಿಂದ ಜಸ್ಟ್ ನಿಗ್ಲೆ ಸೀನ್ಸ್ ಮಾತು ಹೋಗ್ತವೆ ಆಯ್ನಾತ್ ನಮ್ಮ ಇನಿ ಉಲ ಎಪ್ಪೋಪನ ಒಂಜ ಕ್ರೂಸರ್ ಎಪ್ಪೋದಾರು ಓಹಾನ ಬಂಡದು ಒಂದೇ ರೀತಿ ಮೂಲ ಮಸ್ತ್ ಕ್ರೂಸರ್ ಉಂಡು ಮೂಲು ತೋಲಿ ಒಂದೊಂದು ಕ್ರೂಸರ್ ಬೇತೆ ಒಂದೊಂದು ಬೇತೆ ಅಂಜ ಲೈನ್ ತೋರ್ ಬಂಡ ಫುಲ್ ಬೇತೆ ಬೇತೆ ಕ್ರೂಸರ್ಸ್ ಉಂಡು ನಾವು ಒಪ್ಪನ ಕ್ರೂಸರ್ ಮಾತ್ರ ಇನಿ ಓಹಾನ ನಮ್ಮ ಇತ್ತ ಕ್ರೂಸರ್ ಉಲೈ ಬೈದ ಒಂದು ಫುಲ್ ಕ್ರೂಸರ್ ಸುತ್ತ ಹೋಗಿನ ವ್ಯೂ ಆ್ಯಕ್ಚುಲಿ ಈ ಸೀಸನ್ ಹೆಂಗೆ ಅಂತ ನಮ್ಮ ಈ ಸತಿ ಬೇಗ ಬೈದ ಆ್ಯಕ್ಚುಲಿ ಒಂದು ಲೇಟ್ ಬೈದೋಡು ಒಂದು ಲೇಟ್ ಬರ್ತಾನೆ ನಾನು ಲೈಟಿಂಗ್ ಸೂಪರ್ ಇಪ್ಪುಂಡು ಅವನು ತೋಲಿ ಮಲ್ಲ ಉಂಡು ಒಂದು ನಾವು ಬರ್ಪನ ಚಿತ್ರ ಇತ್ತೆ ಡಬಲ್ ಡೆಕ್ಕರಿಗೆ ಮೂಲು ಮಿತ್ತು ಹೋಯ್ ನನ್ನ ಮೂಲ ಹೆಂಗೆ ಪಾತ್ರ ರಾಬುಜಿ ಜಸ್ಟ್ ನಿಂಗೆ ವೀಡಿಯೋಸ್ ಮಾತಾಡ್ಕೋನಿ ನಾನು कुछ भी चाहिए? The refreshment counter is on the top deck, ऊपर वाले deck में है. It is a self service. आप लोग कभी भी जा सकते हैं, लेके आके खा पी सकते हैं.
ಆ್ಯಕ್ಚುಲಿ ಬೋಟು ಇಂಚ ನಾವು ಕ್ರೂಸರ್ ಪೋದು ಬತ್ತ ಬಟ್ ಎಂಕ್ ವರ್ತುಂದ ಆಯ್ತಿದೆ ಬಂಡ ನಡೆದು ನಮ್ಮನ ಕುಡ್ಲಾಡು ಒಂಜಿ ಬೋಟ್ ಹೋಟೆಲ್ ಉಂಡತ್ತ ಬಂದರುಡು ಐಕ್ ನಮ್ಮ ಪೋಲಿ ಒಂದು ಎಂಕ್ ವರ್ತ್ ಹತ್ತುಂದ ಉಂಡು ದಕ್ಕೆಡಿತ್ನ ಒಂಜಿ ಇದೇ ಕೋಳಿ ನಮ್ಮ ಹಾಂ ಮೂಲು ಎಂಕುದಾಲ ಆತು ವರ್ತುಂದ ಆಯ್ಜಿ ಬತ್ತುಂದ ನೆಕ್ಕ ಮತ್ತೆ ಬರೊಚ್ಚಿ ಒಂದು ವೇಸ್ಟ್ ನಾರ್ಮಲ್ ಅದ ನನ್ನೇ ಮಲ್ಪೊಲಿ ಪಂಡ ಬೇತೆ ಓವರ್ ಆಕ್ಟಿವಿಟೀಸ್ ಅಡ್ಡೆ ಇತ್ತಂದು ಒಂದು ಕಾಸು ವೇಸ್ಟ್ ಆ್ಯಕ್ಚುಲಿ ಕಾಸು ವೇಸ್ಟ್ ಹಾಂ ದಾಲೆಜ್ಜಿ ಮುಲ್ಪ ಒಂಜಿ ಕಾಯಿ ಒಂಜಿ ನಲಿಪೇರಿಗೋಸ್ಕರ ಬರೋಡಾತೆ ಡಿಜೆ ಲಕ್ಕ ಒಂಜಿ ಮ್ಯೂಸಿಕ್ ಪಾಡ್ದಿಪ್ಪೇರು ಲೈಟಿಂಗ್ಸ್ ಇಪ್ಪುಂಡು ಎ ಸಿ ಒಂಜಿ ಇಪ್ಪುಂಡು ಅದು ಬುಡ್ಡ ಬಕ್ಕ ಮಲ್ಲ ದಾಲೆಜ್ಜಿ ಎಂಕಲು ನೆಡ್ದು ಜಾಸ್ತಿ ಲಾಸ್ಟ್ ಟೈಮ್ ಒಂಜಿ ಕುಡ್ಲಳಿತ್ತು ಒಂಜಿ ಬೋಟ್ ಹೋಟೆಲ್ ಬೋದಿತ್ತ ಅವು ಬರ್ತವು ದೇವಂಡ ಎಡ್ಡೆ ಫುಡ್ಲ ತಿಕ್ಕೊಂಡು ತಿನ್ನೋಲಿ ಮೂಲು ಫುಡ್ಡು ಪೂರ ಸೈಯಡು 1 ಲೀಟರ್ ನೀರಿಗೆ 50 ರೂಪಾಯಿ ಉಲಾಯಿಡು ಮಸ್ತ್ ಮಸ್ತ್ ಕಾಸ್ಟ್ಲಿ ಇಪ್ಪುಂಡು ಬಕ್ಕ ಡ್ರಿಂಕ್ಸ್ ಇಪ್ಪುಂಡು ಬಕ್ಕ ತಿಂದ್ರ ದಾಲ ತಿಕ್ಕುಜಿ ಮೂಲು ಆಯ್ತು ಉಲಾಯಿಡು ಬಂಜಿದ ದಾಲೆಜ್ಜಿ ಅವರು ಒಂಜಿದ